ಬನ್ನಿ, ಇದು ಮೇಯಕ್ಕೆ ಹೋಗ್ತಿದೀವಾ? ಮೇಯಕ್ಕೆ ಹೋಗ್ತಿದೀವಾ? ಮೇಯಕ್ಕೆ ಮೇಯಕ್ಕೆ हाय हेलो नमस्ते यान निकला उदय मातरेगला यू पिक्चर्स यूट्यूब चैनल नमस्कार ನಮ್ಮ ಇನ್ನಿപ്പോൾ ಒಂದು ಲೈನ್ ನಮ್ಮ ಏರ್ಲ ಹೆಜ್ಜೆ ಮಾರೆ ಬೈಕ್ ಕಡೆ ಯಾವ ಒರಿಯಪ್ಪು ಎಲ್ಲ ಏನಲ್ರಿ ನೀವು ಬಿಗಾರ್ದು ಗುಲೋದು ಗೋತಿ ಇಡೀ ಬಿಗಾರ್ ಏರ್ಲ ಹೆಜ್ಜೆ ನಮ್ಮ ಇನ್ನು ಮೇಕೆದಾಟು ಹೋತಲ್ಲ ಏನೇ ನಿಯರ್ ಬೈ ಚುಂಚಿ ಜಲಪಾತ ಉಂಟು ಅವಳು ತೂದು ಕೆಲವರ ವೀಡಿಯೋಸ್ ಪುರ ಮಲ್ತದೆ ಬರೋಡು ಈ ಮೇಕೆದಾಟು ಲೈನ್ ರಾಮನಗರ ಜಿಲ್ಲೆದ ಕನಕಪುರ ತಾಲೂಕು ಬರ್ಬೋದು ಆಲ್ಮೋಸ್ಟ್ ಬ್ಯಾಂಗ್ಳೂರು ವೈಟ್ ಫೀಲ್ಡ್ 95 ಕಿಲೋಮೀಟರ್ಸ್ ಉಂಟು ಸೊ ಹಂಗೆ ಬೈಕ್ ರೈಡ್ ಮಾಡ್ತಾ ನಮ್ಮ ಮಿಟಿಯೋರ್ ಡಾರ್ಲಿಂಗ್ ಆನ್ ರೈಡ್ ಆ್ಯಕ್ಚುಲಿ ಒಂದು ಎನ್ನ ಪ್ಲ್ಯಾನ್ ಆಲ್ಮೋಸ್ಟ್ 4 ವರ್ಷ ಉಂಟು 4 ವರ್ಷ ಇವಾಗ ಈ ವ್ಲಾಗ್ ಪೂರ ಮಲ್ಪಡೋದು ಮಸ್ತ್ ಆಸೆ ಆ್ಯಂಡ್ ಈ ದೊಡ್ಡದ ವ್ಯವಸ್ಥೆ ಕ್ಯಾಮ್ರಾದ ವಿಷಯವನ್ನು ನೋಡ ಏನು 2016 ಒಂಜಿ ಮೊಬೈಲ್ ತಂದೆ 2016 ಒಂಜಿ ಮೊಬೈಲ್ ಪ್ಲಸ್ ಕುಡಂಜಿ ಮೊಬೈಲ್ ಉಂಟು ಅವೇನು ಅನ್ನೇ ಕೊಡ್ತೀನಿ ಸೊ ಅಪ್ಪಗ ಒಂಜಿ ಮೊಬೈಲ್ ಗೆತ್ತೋನಿ ಎಲ್ಲ ನಮಗೆ ಕಾಸು ಸ್ವಲ್ಪ ಧರ್ಮೋದಿ ಕೂಡ ಬೇನೋಡು ಬೆಂದದು ಒಂಜಿ ರೇಂಜಿಗೆ ಓಕೆ ದಾಲ ಬೋಡು ನಂದ ದುಡ್ಡು ಕೊಟ್ಟು ದೆತ್ತೊನ್ನಾತ ಕೈಕೊಂಚೂರು ಉಂಡು ಜಾಸ್ತಿ ಇಂಜಿ ಪಣಿತುಂಡು ಅಂಚ ನಮ್ಮ ಇತ್ತಂಚೂರು ತಿರುಗೇರ ಬಿದ್ದಾನಿ ಆ್ಯಕ್ಚುಲಿ ನಮ್ಮ ಇನಿ ನೇತ್ರಾಣಿ ಮುರುಡೇಶ್ವರ ಅಟ ಒಂಜಿ ನೇತ್ರಾಣಿ ಐಸ್ಲ್ಯಾಂಡ್ ಉಂಡು ಅವಳು ಒಪ್ಪಡಾಯಿ ನಾನು ಆ್ಯಕ್ಚುಲಿ ಅಲ್ಪದ ಅದನ್ನು ಗಾಳಿ ಊರ ಮಸ್ತ್ ಬರೋದು ನಿಮಗೆ ಸೊ ಆ ನೇತ್ರಾಣಿ ಐಸ್ಲ್ಯಾಂಡ್ ಬೋರ್ಡು ನಮ್ಮ ಬೋಟಡ್ ಬೋರ್ಡ್ ಎಂಕಲ ಊರ್ದಾರು ಬೋನನ್ನೇ ಬರೀಳ್ಳರು ಆರ್ನ ಕೇರ ಆಲ್ಮೋಸ್ಟ್ ಅಲ್ಲಿ ಅಲ್ಪ ಮಾತೆರೆಲ್ಲ ಪರಿಚಯ ಉಂಟು ಮುರುಡೇಶ್ವರ ಆರು ಬೋಟಿಂಗ್ ಊರ ಬಂದಿಪ್ಪಾರು ಆರು ಎಪ್ಪು ಮೂರು ಬೆಂಗಳೂರು ಬೇಲೂರುಳ್ಳೇರು ಆರು ಪರ್ಮನೆಂಟ್ ಜಾಬ್ ಉಳ್ಳೇರು ಆಂಡ ನಾನು ಮುರುಡೇಶ್ವರ ಅಪ್ಪಗಪ್ಪ ಬಂದಿಪ್ಪೇರು ಬಲೆ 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 ನಮ್ಮ ಅದನ್ನು ನನ್ನ ಕುಡೊಂಜಿ ಮೊಬೈಲ್ಗೆ ಮೆಸೇಜ್ ಬೈತೇನೆ ಮೋಸ್ಟ್ಲಿ ನೇತ್ರಾಣಿ ಹೋಗ್ನ ಪ್ಲ್ಯಾನ್ ಇತ್ತು ಅಂಚಂಬ್ರಾಣಿ ರಡ್ಡು ಟ್ರೈನ್ ಬುಕ್ ಮಾಡಿದೆ ಒಂಜಿ ಬಸ್ ಬುಕ್ ಮಾಡಿದೆ ಬಸ್ದ ಕಾಸು ಅಲಕ್ಕ ರೋಡ್ ಸ್ನಾನ ಮಲಗಿಜ್ಜಿ ಟ್ರೈನ್ ತ ಕಾಸು ಅವು ಏನು ಫಸ್ಟ್ ಟೈಮ್ ಬುಕ್ ಮಾಡಿದ್ವಿ ಅಂಚ ಒಂಜಿ ಜನರಲ್ ಟಾಸ್ ಒಂಜಿ ತಾತ್ಕಾಲ್ ಟಾಸ್ ಅವ್ರು ತಾತ್ಕಾಲ್ ಮಲ್ಪಾಗ ಲೇಟ್ ಆದ ಸೊ ಅವು ಕ್ಯಾನ್ಸಲ್ ಆತನ ಟಿಕೆಟ್ ತೆಗೆದು ನಮ್ಮ ಈ ಒರೇ ಇಪ್ಪನ ಲಾಗ್ ಮಲ್ಪೇರೆ ಇಟ್ಟೆ ಲಾಗ್ ಬಂಡ ಏನು ಲಾಗ್ ಮಲ್ಪನೆ ಆಯ್ತು ಆ್ಯಕ್ಚುಲಿ ಅವು ನಾನು ಜಸ್ಟ್ ಟೈಮ್ ಪಾಸ್ ಮಾಡ ಟೈಮ್ ಹಾಳು ಮಲ್ಪೇರಲ್ಲಿ ಸೊ ಉನ್ವಾನ ಮಲ್ಪದ ಅಂದು ಬೇತೆ ಮಲ್ಪೇರ ಕಸಬುದ ಅಲೇಜಿ ನಮಗೆ ರೋಡ್ ಕಾಲಿಟ್ಟು ಏತ್ ಬೋರ್ನ ಚೌಟಲ್ಲಿ ಮಾಮೂನಗದು ತಿಕ್ಕಿಂದ ಫೈನ್ ವಾರ್ತ್ ಕೇರ್ಪೆ ಬೆಂಗಳೂರು ಗಾಡಿ ಗಡಪನಾಗ ಎದುರ್ಪಿರೋ ತೂತು ಗಡಪು ஒரு ஏறான் ಅವತ್ತು ಹಾಕ್ವಿ ನಮಕ್ಕತ್ತು ಗಾಡಿಗೆ ಜನ ಮಾಮೂನಾಗಳು ಬರ್ತದೆ 900 ರೂಪಾಯಿ ತಿಂಕಾವೆ ಸೊ ಭಯಂಕರ ಹುಷಾರಾದ ಕಡ ಉಳ್ಳ ತಿರುಗುಡ್ದು ಅಣ್ಣ ಬಲ್ಪು ಸಂಡೆ ಮಾರ್ನಿಂಗ್ ಅರ್ಲಿ ಮಾರ್ನಿಂಗ್ ಓಡೆ ಓಡಲ್ಲ ಬೋಲಿ ವಾ ಸ್ಪೀಡಲ್ಲ ಫುಲ್ ರೋಡ್ ಪೂರ ಕಾದೆ ಈ ಮೇಕೆದಾಟು ಜಲಪಾತ ಉಂಟದ ಅವು ನೀರು ಜಪ್ನಲ್ಕ ಮಿತ್ತದ ಜಪ್ನದ ಆ ಉಳ್ಳ ಏನ ಬಜ್ಜಿ ಅಲ್ಲಿ ಸಪೂರ ಆದ
ಐಟೆ ದುಂಬು ಈ ಏಡಲು ಪೂರ ರಾತ್ ಒಂಜಿ ದಡಾಡ್ತು ಮುಪ್ಪೈ ದಡಕ್ಕೆ ಹೋದಿತ್ತ ಸೊ ಐಕು ಕೂಡ ಆಡೆ ಪುದರ್ ಮೇಕೆ ದಾಟು ಚುಂಚಿ ಜಲಪಾತ ನಿಯರ್ ಬೈ 4 kilometers ಉಂಡುಗೆ ಅವಳು ಅರ್ಕಾವತಿ ಮನ್ನ ಸುದೆತ್ತ ನೀರು ಫಾಲ್ಸ್ ಆತಲ್ಲ ತೂಗ ಹೋದ್ ತೂಗ ನನಗೆ ತೋಪು ಬ್ಯಾಂಗ್ಳೂರ್ ಈ ಒಂಜಿ ಸೀನರಿ ಉಂಡು ನಿಂಗೆ ನೆನತಲ್ಲೇ ಪೇರದ HAL ರೋಡ್ ಸಾಕಾದುಂಡು ರೋಡ್ ಆ್ಯಕ್ಚುಲಿ ಡೇ ಟೈಮ್ ಫುಲ್ ಕಂಜೆಸ್ಟೆಡ್ ರೋಡ್ ಫುಲ್ ನಮ್ಮ ಪೂರ ವಾರ ಹೆವಿ ಟ್ರಾಫಿಕ್ ಸೊ ಸಂಡೇ ತಿರುಗುಡ ಸಂಡೇ ಮಾರ್ನಿಂಗ್ ತಿರುಗೋಡು ಆಲ್ಮೋಸ್ಟ್ ಮಧ್ಯಾಹ್ನದ ಬರ್ತವೆ ನಿಮಗೆ ವಾಪಸ್ ರಿಟರ್ನ್ ಬರೋದು ಮೊನ್ನೆ ಈಸಿ ಆಕ್ಸೆಸ್ ರೋಡ್ ಬೈಯಾಗ ಬರ್ತಾರೆ ಹೋಯಾರ ನೈಟ್ ಬರ್ತಾರೆ ಹೋಯಾರ ಆ್ಯಕ್ಚುಲಿ ವಿಷಯದ ಅದು ಒಂದೇ ಸ್ಪೀಡ್ ಆಗ್ತದೆ ನಮ್ಮ ಸ್ಪೀಡ್ ಬೇತೇನುಂಡು ಬೆಂಗಳೂರು ಇಲ್ಲಿ ಕ್ಯಾಮರಾ ಉಂಟದ ಕ್ಯಾಮರಾ ಎತ್ತಿರ್ತಾರೆ ಸ್ಪೀಡ್ ಚೂರು ಮೇಂಟೈನ್ ಮಾಡ್ಬಿಡೋದು ನಾವು ಜಂಪ್ ಮಾಡು ಕ್ಯಾಮರಾ ಅವರ ಪಾಡ್ತಾರೆ ಐನೇರ್ಲ ತೂಪನಲ್ಲಿ ಇದ್ದಾರೆ ಡೆಲ್ಲಿದು ಸಿಸ್ಟಮ್ ಉಂಟುಗೆ ಪ್ರತಿ ಒಂಜಿ ಟ್ರಾಫಿಕ್ ಲೈಟ್ ಉಂಟದೆ ಅಲ್ಪ ಪ್ರತಿ ಒಂಜಿ ಟ್ರಾಫಿಕ್ ಲೈಟ್ ಒಂಜಿ ಪೊಲೀಸ್ ಉಂಟಾನೆ ಪೊಲೀಸ್ ಜನ ಈ ಕ್ಯಾಮರಾ ನಿಮಗೆ ಶಾರ್ಟ್ ಮಲ್ತದೆ ಇಲ್ಲಡೆ ಬರ್ಕೊಂಡು ಮೈಂಡ್ ಒಂದು ಏನೋ ಒಂದು ಕಸ್ಟಮರ್ ಬನ್ನಿ ಕಸ್ಟಮರ್ ಬನ್ನಿ ಸ್ವಲ್ಪ ಆತು ಇಂಪ್ರೂವ್ ಆದ ಕಂಡ್ರೆ ಓನ್ಲಿ ನಮ್ಮ ಡೆಲ್ಲಿ ಏರಿಯಾಡ್ ಗುರುಗಾಂವ್ ಅವಲ್ಪುರ ಹಚ್ಚಿ ಡೆಲ್ಲಿ ಏರಿಯಾಡ್ ಆತ ಸಿಸ್ಟಮ್ಯಾಟಿಕ್ ಆದ ಸಿಸ್ಟಮ್ಯಾಟಿಕ್ ಫುಲ್ಲ ಬತ್ತನೆ ಇದ್ದ ಮಸ್ತ್ ಜನ ರಾಂಗ್ ಸೈಡ್ ಬೆಂಗಳೂರು ರಾಂಗ್ ಸೈಡ್ ಕಂಡು ಸುಖೇಜ್ ನಮ್ಮಲ್ಲ ಪೋ ಮಂಚ ಕೆಲವು ಸರ್ತಿ ಅರ್ಜೆಂಟ್ ಸೊ ನಮ್ಮೈತೆ ಮೇಕೆದಾಟು ಹೋದಲ್ಲ ತಲ್ಪನೆ ಮುಟ್ಟಡೆ ಸಂಗಮ ಉಂಟು ಅರ್ಕಾವತಿ ಸುದೆಲ್ಲ ಕಾವೇರಿ ಸುದೆಲ್ಲ ಸೊ ನಿಯರ್ ಬೈ ಮುಟ್ಟ ನಮ್ಮ ಬೈಕ್ ಪೋಲಿಂದ ನೈಟ್ ತುಯ್ಯ ಒಕ್ಕ ತೆಪ್ಪಾಡು ಬೋಡಿಗೆ ತೆಪ್ಪಾಡತಂದ ನಡತ್ತದು ನಮ್ಮ ಗೊತ್ತುನತ್ತ ನಮ್ಮ ಓಡೋನ ಸುತ್ತೈತೆ ನಡತ್ತನೇ ಆಯ್ತಾವ ಮಾಮಾಜಿ ಬರೋದು ఎక్కువనే ಬೂರ್ದು ಪಿಂಗನೂರ ಗಾಡಿ ಮಲ್ತಣ್ಣ ಉಂಟು ಸುಮಾರು ನಮ್ಮ ಆಲ್ಮೋಸ್ಟ್ ನಮ್ಮ ಚೈಲ್ಡ್ಹುಡ್ ಬರೋ ಪೋತಿನ್ನೇ ಸುದೆಟ್ಟು ಸುಮಾರು ಸುದೆ ನಮ್ಮ ಇಲ್ಲಾರ್ತ ಇರ್ತ ಇಂಕಲ ಒಂಜಿ 4 ಟೀಮ್ ಇರ್ತದೆ ಆ ಬೋಡ್ಚಿ ಕುದರ್ ಬೋಡ್ಸಿತ್ತೆ ಈ ಮೇರ್ತ ಈ ದಡಾಡ್ತ ಆ ದಡಕ್ಕೆ ಡೈಲಿ ಅಲ್ಲಿ ಒಂಜಿ ಪೊಯ್ಯದ ಏರಿಯಾ ಇರ್ತದೆ ಎಂಕಲ ಒಂಜಿ ಟೀಮ್ ಎತ್ತನು ಮಾರ ಅವು ಪುದರ್ ಹೋಯ್ನ ಅಪಗ ಟೀಮ್ 3 ತಗಲಿ ನಮ್ಮ ಬಚ್ಚಲಿ ಟೀಮ್ ಎಂಕಲ ಅಪಗ ನಾನು ಆ್ಯಕ್ಚುಲಿ ನಮ್ಮ ಇಡೆ ಹೋಗ್ತೀನಿ ಈಶಾ ಫೌಂಡೇಶನ್ದ ಉಳ್ಬೋದಿತ್ತ ನೈಟ್ ಮುಂಡ ಡ್ಯೂಟಿ ಬಿಡ್ನ ಲೇಟ್ ಆಗ ಅವಳು ಎತ್ತನ ಲೇಟ್ ಆದರೆ ತುಕ್ಕ ತುಣ್ಣಾಗ ಅವಳು ನಮ್ಮ ಎತ್ತನ ಟೈಮ್ ಕರೆಕ್ಟ್ ಉಂಡು ಅಲ್ಪ ಶಿವದೇವಿಯರ್ನ ಮಲ್ಲ ಮೂರ್ತಿಂಡು ಐಕ್ ಲೈಟಿಂಗ್ಸ್ ಮಾಡ್ತಾರೆ LED ಲೈಟ್ಸ್ ಸಕ್ಕತ್ತುಂಡು ನೀವು ಲೈಫ್ ಟೈಮ್ ಟು ವಿಸಿಟ್ ಮಲ್ಪೋಡೆ ನಾನಲ್ಲ ಇಂಪ್ರೂವ್ಮೆಂಟ್ ಉಂಟು ನಮ್ಮ ರೋಡ್ ಸೈಡ್ ಇಡ್ದು ಆಲ್ಮೋಸ್ಟ್ 7 kilometers ಉಂಟು ನಾನೀಗ 7 kilometers ನಡತದ 10 ಜನ ಕಾರ್ದು ಇಯರ್ ಜಾಗೆಜ್ಜಿ 7:55 ತಾನೆ ಇಂಕ್ಲ ರೂಮ್ ಪಿದಾರ್ಥ ಇಂಕ್ಲ ಲೈಟಿಂಗ್ಸ್ ಉಳ್ಳಾಯಿನ ಗೊತ್ತಿತ್ತು ಸೊ ಕ್ಯಾಮ್ರಾ ಆಫ್ ಮಾಡ್ತೆ ಆಲ್ಮೋಸ್ಟ್ ಬ್ಯಾಟ್ರಿ ಎಂಡೆಡ್ ಇರ್ತದೆ DSLR ಬೊಕ್ಕ ಲೈಟ್ಸ್ ಪಾಡ್ಯಾರ ಎಂಕ್ಲಾನಿ ಪೋಯಿನ ವೇಸ್ಟ್ ಆನದೇನಂತ ಬಟ್ ದೇವೇನ ಲೈಟ್ಸ್ ತೂಲೆ ನಿಗಲು ಸೂಪರ್ ಆದಂದು ಲೈಫ್ ವರ ನಿಗಲು ತೂಗೋಡೆ ಮೋಸ್ಟ್ಲಿ ನೆಕ್ಸ್ಟ್ ಇಯರ್ ವರ ಅವು ಲೈಟ್ಸ್ ಏಪಲ ವಾಡ್ತಾರೆ ಗೊತ್ತಿದ್ದು ಬಟ್ ಸೂಪರ್ ಉಂಟು ಹೋದವರು ತೂಲೆ ಚಿಕ್ಕಬಳ್ಳಾಪುರ ಬರ್ಕೊಂಡು ಬೆಂಗಳೂರ್ದು ಆಲ್ಮೋಸ್ಟ್ 70 kilometers ಒಂದು ಬೈಕ್ ಹಿಡ್ಕೊಂಡು 1 hour ಎತ್ಕೊಂಡು ಫುಲ್ ಹೈವೇನೇ ತಿಳ್ಕೊಂಡು ಅವಳು ಈ ಫೆಸ್ಟಿವಲ್ ಟೈಮ್ ಇಟ್ಕೊಂಡ ಸಂಕ್ರಾಂತಿ ಬರಲ್ಪ ಭಯಂಕರ ಗ್ರ್ಯಾಂಡ್ ಮಲ್ಪು ಸೊ ಆ ಟೈಮ್ ಇಟ್ಟು ಪೂರ ಪೋಂಡ ಮಸ್ತ್ ಜನ ಇಪ್ಕೊಂಡು ನಾವು ನಡಬೋಡ ರೋಡ್ ಸೈಡ್ 7 kilometer ನಡಪನ ಚಲೋ ಆಗತ್ತೆ ಜನ ಒಪ್ಕೊಂಡು ಜನ ಹತ್ತು ಅವಳು ರೋಡು ರೆಡಿ ಮಾಡ್ತಿದ್ದಾರೆ ನಮ್ಮ ಆನೆ ಪೋಯಿನ ರೋಡ್ ಪೂರ ತುಯ್ಯನ್ನ ಅಮೇಜಿಂಗ್
ಪಂಡ ರೋಟೇ ಬೋತನತ್ತು ನರಮಣಿ ನಡತ ಹೋಗ್ಬೇಕು ಆ ಏರಿಯಾಡ ಬೈಕ್ ಬತ್ತ ಹೋಗ್ತಿತ್ತು ಆ ವೀಡಿಯೋ ಎತ್ತೆಲ್ಲ ಉಂಟು ಬಾಡಿಯರ ಪುಸ್ತಕ ಹಚ್ಚಿ ಬ್ರೋ ಒಂದು ನೈಸ್ ರೋಡು ಊಟಕ್ಕೆ ಮಸ್ತ್ ಅಂತ ರೋಡ್ ಬಿಟ್ಬಿಡಲ್ಲ ನೈಸ್ ರೋಡ್ ಅವಶ್ಯದಿಲ್ಲ ನನಕ್ಕೂ ಪಂಡ ಭಯಂಕರ ಸಂಡೇಶ್ವರ ಹೆವಿ ಜನ ಮೋಸ್ಟ್ಲಿ ಟೂ ವೀಲರ್ಗಳ ದುಡ್ಡು ಕಟ್ಟು ಹಂಗೆ ಬೈಕ್ ಜಿಮ್ಮಲ್ಲಿ ಟೂ ವೀಲರ್ ಬಂತು ಫಸ್ಟ್ ಟೈಮ್ ಬರೋದಿಲ್ಲ ಹಂಗೆ ಫೋರ್ ವೀಲರ್ ಬರುವಂತೆ ಜಾಸ್ತಿ ಫಸ್ಟ್ ಟೈಮ್ ಬರ್ಕೊಂಡು ಟೂ ವೀಲರ್ ಮೋಸ್ಟ್ಲಿ ಟೂ ವೀಲರ್ಗಳು ಕಟ್ಟೋಡು ಮಲೆವಲ್ಲ ನ್ಯಾಷನಲ್ ಹೈವೇಸ್ ಇತ್ತು ನ್ಯಾಷನಲ್ ಹೈವೇಸ್ ಪೂರ ಅಮೌಂಟ್ ಇದೆ ಸಂಜೆ ಆ್ಯಕ್ಚುಲಿ ಟೂ ವೀಲರ್ಸ್ಗೆ ಮೋಸ್ಟ್ಲಿ ಇದೆ ತೊಂದರೆ ಮೇಡಮ್ ಕನಕಪುರ ಹೋಗ್ಬೇಕು ಎಲ್ಲಿಡಿ ಥ್ಯಾಂಕ್ ಯು ಕಮ್ಮಿ ಉಂಟು ಕೊರೋಳಿ ಕಾಸು ಕೊರೋಳಿ ಟೂ ವೀಲರ್ ನೈಸ್ ಉಂಟು ಅದರ ಪ್ರೋಗ್ರಾಮ್ ಆಗುಂಟು ಟೈನ್ ರೇಸ್ ರನ್ ಫಾರ್ ಒನ್ನೆಸ್ ಓಕೆ ಬಾಯ್ ಗೈಸ್ ನಾನು ಬೇಕಿದೆ ನಿಯರ್ ಬೈ ಎತ್ತನಾಗೆ ನಾನು ವೀಡಿಯೋ ಕಂಟಿನ್ಯೂ ಮಾಡ್ಬೇಕು ದಯಮಾಡ ನಾನು ಕ್ಯಾಮರಾ ಆಲ್ರೆಡಿ ಚಾರ್ಜ್ ಒಂಜಿ ಕುಟ್ಟಿ ಕಮ್ಮಿ ಆದ ಕುಟ್ಟಿ ನಮಗೆ ಗೊತ್ತನದ ಕೂಡ್ದಾಗ ಒಂಜಿ ಕುಟ್ಟಿ ಕಮ್ಮಿ ಆದಲ್ಲಿ ನಾನು ಮೂಜಿ ಕುಟ್ಟಿಂಡು ಆ ಮೂಜಿ ಕುಟ್ಟಿ ಅಲ್ಪ ವೀಡಿಯೋ ಅಲ್ಪ ಬೇರೆ ಮಾಡ ಸೊ ಆಪ್ಷನ್ ಉಂಟು ಚಾರ್ಜ್ ಮಾಡ್ತಾರೆ ಬೈಕ್ಡೆ ಒಂಚೂರು ಬೈಕ್ ಪೂರ ಚಾರ್ಜ್ ಪೂರ ಮಾಡ್ತಾರೆ ರೆಡಿ ಮಾಡ್ತಾರೆ ನೋಡಿ ಓಕೆ ಬಾಯ್ ಒಂದು ತುಲೆ ಒಂದು ನಮ್ಮ ಪುತ್ತೂರ್ದು ಪೇಟೆ ಒಂದು ಕನಕಪುರ ಪೇಟೆ ಆ್ಯಕ್ಚುಲಿ ಪುತ್ತೂರ್ದ ಪೇಟೆ ರೆಕೊಂಡು ಅಂತ ಇಕ್ಕೆ ಬನ್ನಿ ನಮ್ಮ ಊರ್ದ ಫೀಲಿಂಗ್ ಕನಕಪುರ ಏರಿಯಾ ಊರ್ದ ಫೀಲಿಂಗ್ ಗೊತ್ತಾಗ ಅದೇ ದಾದಾದ್ದು ಸೈಡ್ ಇಟ್ಟು ತೋಜೊಂದುಂಡ ಅವೇ ಊರದ ಫೀಲಿಂಗ್ ಓಕೆ ನಮ್ಮ ಮಲ್ಪಾರ್ತಿತ್ತು ಸಂಗಮ ರೋಡ್ ಅಂತಲ್ಲ ಆಲ್ಮೋಸ್ಟ್ 32 ಕಿಲೋಮೀಟರ್ಸ್ ಉಂಟು ಮಲ್ಪಾರ್ದ ರೋಡ್ ಎಂಚು ಗೊತ್ತು ಏನು ಬೈಚ್ ಮೇಲೆ ಸೈಡ್ ವ್ಯೂಸ್ ಮಸ್ತ್ ಉಂಟು ಅನ್ಬೇಕು ಬನ್ನ ತೋಪಾಯ್ದ ಚಾರ್ಜ್ ಖಾಲಿ ಅಲ್ಲ ಬನ್ನ ಚೂರು ಚಳಿ ಫೀಲಿಂಗ್ ಚಳಿ ಉಂಟು ಚೂರು ದೊಂಬೆತ್ತನ ಒಂಚೂರು ಚಳಿ ಫೀಲಿಂಗ್ ಸಂಗಮ ವನ್ಯಜೀವಿ ವಲಯ ಸ್ವಾಗತ ಓಕೆ ಹೋಲಿ ಸೊ ಒಂದು ಸ್ವಲ್ಪ ಸ್ಟಾರ್ಟ್ ಸಂಗಮ ಏರಿಯಾ ಕಾವೇರಿ ಬುಕ್ಕ ಅರ್ಕಾವತಿ ಇದೇ ಉಂಟದೆ ಅವು ಸಂಗಮ ಮೂಲ ಮಾತಾಡ ರೈಡರ್ನಾಗಲಿ ಎತ್ಲ ಬರ್ತಾರೆ ನಾವು ಎದುರೊಂದು ಗಾಡಿ ಬಂದಾಗ ಇರೋ ಮಸ್ತಿ ಅಂತ ಹೋಗಿದ್ದೆ ಸೊ ಬೆಸ್ಟ್ ಪ್ಲೇಸ್ ಫಾರ್ ದ ರೈಡಿಂಗ್ ಎಂಜಾಯ್ ಮಾಡ್ಕೊಳ್ಳಿ ಮಸ್ತ್ ಜನ ಬರ್ತಾರೆ ಅಯ್ಯೋ ಇನ್ಕ್ಲೂಡ್ ಉಂಟಾದ್ರೆ ಫೋಟೋಸ್ ವೀಡಿಯೋಸ್ ಹೊಸದೊಂದು ವೀಡಿಯೋ ಇದು ಊರ್ದಾರ ವೀಡಿಯೋಸ್ ಫೋಟೋಸ್ ರೋಡ್ ಮಾಡ್ಕೊಡ್ತಿದ್ದೆ ಆಕ್ಸಿಡೆಂಟ್ ಅಂತ ಒಂದು ವೀಡಿಯೋ ಸಖತ್ ಉಂಟು ಅದೆಲ್ಲ ಫುಲ್ ಎಂಜಾಯ್ಮೆಂಟ್ ಉಂಟು ಒಂಜಿ ಫೀಲಿಂಗ್ ಉಂಟಪ್ಪ ಈ ರೋಡ್ ಬರೋಡು ನಮ್ಮ ಬರೋದ್ನಾಗಲೂ ಬರೋ ಬಲ್ಲಿ ರೋಡ್ ಒಂದು ಪ್ಲೇಸ್ ಮರಕ್ಕಲು ಅರ್ಧ ಸೈಟ್ನ ಮರಕ್ಕಲು ಬಂತು ಮರಕ್ಕಲು ಜುವಲ್ಲ ಬಟ್ ಈ ಮರಕ್ಕಲು ಇಂಚನೆ ಅದಕ್ಕೆ
ಗಿಡ ನೆಟ್ಟು ಬರ ಅಟ್ಟು ಓಕೆ ಕರೆಕ್ಟ್ ಮೋಸ್ಟ್ಲಿ ದುಂಬು ಜಾಸ್ತಿ ಇತ್ತು ಮರಕ್ಕೆ ಬರ ಕರೆಂಟ್ ಹೋಗಿ ನರ ಪಿಲ್ಲೇಜ್ ಮರ ತಿರುಗುಗಳಿವೆ ಎಚ್ಚರ ಆಕ್ಸಿಡೆಂಟ್ ಝೋನ್ ಎಕ್ಸ್ಪೆಕ್ಟೆಡ್ ವ್ಯೂ ಎಕ್ಸ್ಪೆಕ್ಟೆಡ್ ಅನ್ಎಕ್ಸ್ಪೆಕ್ಟೆಡ್ ವ್ಯೂ ಸಖತ್ हजार किलोमीटर तो ओके रईडर ओके सिंग्स मोस्टली मार्निंग बरोण पूरा मत्ते ओंदिल्ल नम्म बरोदिल्ल डिफरेंट कंट्री बर्तक फील रॉन्ग रूट टेक यू टर्न नम औल बोर्ड रईट बोर्ड एक्चुअली लेट्स टेक रईट बरंदुल्ल मेल स्पीड अಲ್ಲ ರಾಂಗೇ ಹೋಗ್ಬೇನ ಮತ್ತೆ ओके अंद रिवर मर लड़क फीलिंग गोबुसते गूगल डे तोड़ते ನೀರು ಮಾತ್ರ ಇಜ್ಜೆ ನೀರು ಮಾತ್ರ ಖಾಲಿ ಅದು ಎಂಡುಂಡು ನೀರು ಓ ಇಲ್ಲ ಮಾರೆ मेन 10 ചേരാന്നല്ലേ മോസ്റ്റ്ലി ಧೂಳು ಮಣ್ಣಕ್ಕೇನು వచ్చా ಬ್ಯಾಗ್ ಫುಲ್ ಧೂಳುಂಡು ಮಾಮೂಲಿ ನಮ್ಮ ತಿಂಗಳು ಆಗತ್ತನು ಪೋದು ಪದ ಬೆಂಗಳೂರು ಒಂಜಿ ಧೂಳ್ದ ಏರಿಯಾ ನಾನು ಮಲ್ತೀರ ಬಜ್ಜಿ ಓಕೆ ಕ್ಯಾಮರಾ ಪೂರ ಕೊಡೆ ಸೆಟ್ಟಿಂಗ್ ಮಾಡಿದ್ರೆ ವೀಡಿಯೋಸ್ ಪೂರ ಎಂಚ ಬರ್ಕೊಂಡು ಗೊತ್ತಜಿ ಅಮ್ಮ ಊಟ ಬಲೆ ಉಡ್ತು ಪೂರ ಖಾಲಿ ಆಯ್ತು
ಒಂದು ಏರಿಯಾ. ಮೀನುಗಳು ನೀರು ಬೆಚ್ಚಾತದಲ್ಲ ನಮ್ಮ ಊರು ಲೆಪ್ ಮುಂಚೆ ಮೆತ್ತು ಬೈದ ಬೆಚ್ಚ ನೀರು ಮೀನು ಸೈಡ್ ಹಾಕ್ಸಿದೆ ಮಸ್ತಲ್ಲ ಸೈಡಿಗೆ ಬೈದ ಒಂದು ಹಿಂದೆ വെച്ചാണ് മീനിൽ സൈപ്പ് ആക്ച്വലി. ಓಕೆ ಆಗ್ಲಿಕ್ಕೆ ಏನ್ಕೋ ಒಂದು ಸುದೆ ಒಲ್ಪದ ಬರ್ಪಿನಿ ವಂಚಿದ ಬರ್ಪಿನಿ ಸೊ ಚೂರು ಡೀಟೇಲ್ಸ್ ಸಿಕ್ಕೊಂಡು ಗೊತ್ತಪ್ಪನ ಮಕ್ಳಿಗೆ ಆಗಲ್ಲ ಲ್ಯಾಂಗ್ವೇಜ್ ಇದಲ್ಲೇ ಚೂರು ಬರ್ತಾವೆ ಕ್ಲಿಯರ್ ಕಟ್ ತಿಕ್ಕೊಂಡು ಗಡ್ಡಪ್ಪ ಇತ್ತೈತೆ ಒಂಜಿ ಫಿಲ್ಮ್ಡ್ ಸೇಮ್ ಅಂಚನೆ ಉಂಟು ಹಾರ್ಡ್ ವರ್ಕರ್ಸ್ ಮಕ್ಕಳು ಪೂರ ಈ ದೊಂಬುಗು ದೆನ್ನು ಪೂರ ಸಾಂಕೊಂಡು ಅಂಡ ಒಂಚೂರು ಬಂಗಾನೆ ಅಂದ್ರೆ ಇದು ಮೇಯಕ್ಕೆ ಹೋಗ್ತಿದೀವಾ ಮೇಯಕ್ಕೆ ಇದು ಯಾವ್ದು ನದಿ ಯಾವ್ದು ಇದು? ಓಕೆ, ಇದು ಈ ಕಡೆ ಅಲ್ಲಿ ಸಂಗಮ ಆಗತ್ತಾ? ಓಕೆ ಓಕೆ. ಇದು ಏನು ಈ ಕಡೆ ಬೆಟ್ಟನ ಇದು? ಹಾ ಹಾ. ಇದು ಎಲ್ಲಿಂದ ಬರೋದು, ಯಾವ ಕಡೆಯಿಂದ ಈ ನೀರು? ಹಾ ಹಾ ಹಾ. ಓಕೆ. ಎಲ್ಲಿಂದ ಅಂಕಲ್? ಓ, ಬೆಂಗಳೂರಿಂದ ಬರೋದಾ ಇದು ನೀರು? ಹಾ ಹಾ. ಓ, ಆ ಗಲೀಜು ನೀರನ್ನ ಫಿಲ್ಟರ್ ಮಾಡಿ ಈ ಕಡೆ ಕಳಿಸ್ತಿರೋದು? ಹಾ ಹಾ. ಓಕೆ ಓಕೆ. ಓ ಹಂಗೆ. ಅಲ್ಲಿ ಸಂಗಮ ಆಗೋದು ಅಲ್ಲಿ? ಹಾ ಹಾ. ಓಕೆ ಓಕೆ ಓಕೆ. ಥ್ಯಾಂಕ್ಸ್ ಅಂಕಲ್. ಹಾ ಹಾ ಹಾ. ಓಕೆ. ಯಾವುದು? ಓಕೆ ಓಕೆ ಓಕೆ. ಎಲ್ಲಿಂದ? ಓ ಓಕೆ. ಹಾಂ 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 ಹಾಂ. ತಮಿಳ್ನಾಡು? ಓ, ಅವು ಬರ್ತದು ತಮಿಳ್ನಾಡು ಹೊಡ್ತು ಬರ್ಪನ ನೀರವು. ಸೊ ಒಂದು ಬರ್ಪನದ ಅಂದು ಬೆಂಗಳೂರು ಹೊಡ್ತು ನಮ್ಮ ಈ ಯೂಸ್ ಆಯ್ನ ಗಲೀಜು ನೀರು ಬರುಂಡದ ಅವು ಕೆಂಗೇರಿ ನೀರನ್ನ ಫಿಲ್ಟರ್ ಮಾಡ್ತದ ಅಲ್ಪರ್ತ ಚುಂಚಿ ಫಾಲ್ಸ್ ಉಂಡದ ಅವಳು ವಿದ್ಯುತ್ ಪಂಡ ಕರೆಂಟ್ ಉತ್ಪಾದನೆ ಮಲ್ಪೇರು ಅಲ್ಪರ್ದು ಬತ್ತನ ನೀರು ಇಂಚು ಫ್ಲೋ ಆಪ್ನ ಈವ್ನಿಂಗ್ ಬರ್ತದ ಮುಲ್ಪ ನೀರು ಜಾಸ್ತಿ ಇಪ್ಕೊಂಡು. ಸೊ ಐಕ್ ಮೀನೆಲ್ಲ
ಪೂರ ನೀರು ಕಮ್ಮಿ ಆಯ್ತು ಪೂರ ಸಯ್ಯಾರ ಬೂರ್ದ ಅಜ್ಜಿಯರ್ ಬಂಡಂಗೆ ಇದ್ದಾರೆ ಮೇಯಕ್ಕೆ ಏನ್ಲೇನು ಮೇಯರ್ ಬತ್ತ ಹೋಗ್ಬಿಡ ಹೆಜ್ಜಿ ಸ್ಕೂಲು ಬತ್ತ ಹೋಗ್ಬಿಡ ಒಂದು ಏರ್ಲ ಪನ್ವೇರ ನೀರು ಯೂಸ್ ಆಯ್ನ ನೀರಂದು ಯೂಸ್ ಆಯ್ನ ನೀರು ಆ್ಯಕ್ಚುಲಿ ಅಂದು ಬೆಂಗಳೂರು ತೋರ್ನ ನೀರು ನಮ್ಮ ಬೆಂಗಳೂರು ನೀರು ಬಿಡುದು ಕೂಡ ಅವೇ ನೀರು ತೀಯರ ವೈದ ಆಟೋ ಸೂಮಿಟ್ಟು ಸೊ ಈಡೇತದ ಒಂದು ಅವು ಝೂಮ್ ಆಟೋಮೆಟಿಕ್ ದೇತಂದ್ರೆ ಸೊ ಝೂಮ್ ಕರೆಕ್ಟ್ ಆತಿ ಕುಜಿ ಓಕೆ ನೀರು ಹಂಚಿ ಹೋಪ್ನ ನಮ್ಮ ಈ ಕಡೆ ಬತ್ತನ ರೂಟೆ ಪೋಡು ಮೋಸ್ಟ್ಲಿ ನಮ್ಮ ಮೇಕೆದಾಟು ಏನು ಈಡೆ ಪಾರ್ದಿತ್ತೆ ಮೇಕೆದಾಟು ದ ಮ್ಯಾಪ್ ಪಾರ್ದಿತ್ತೆ ಸೊ ಈಡೆ ತಗೋಪತ್ತು ಮೋಸ್ಟ್ಲಿ ದುಂಬು ಪ್ಲೇಸ್ ಇಲ್ಲ ಏನ ನೀರು ಜಪ್ನ ಓಕೆ ಲೆಟ್ಸ್ ಗೋ ದೇರ್ ವ್ಯೂಸ್ ಮಾತ್ರ ಸಖತ್ ಬರೋಲಿ ಯಾರನ್ನ ಬರ್ಪನಲ್ಲಿತ್ತು ಬೆಂಗಳೂರು ಸೊ 90 ಕಿಲೋಮೀಟರ್ಸ್ ಹಾಕೊಂಡು ಏರ್ ಬರೋಣ ಬರೋಲಿ ಓಪನ್ ಪ್ಲೇಸ್ ನೋ ಚಾರ್ಜಸ್ ಸೊ ಫ್ರೀ ಎಂಟ್ರಿ ಅತ್ತ ನಮ್ಮ ಮೇಕೆದಾಟು ಸಂಗಮ ಅಂತ ಪಾರೋಡು ಸೊ ಅತ್ತಾಣಿಗೆ ಪ್ರಾಪರ್ ಅತ್ತು ಮ್ಯಾಪ್ ತೊಗೊಂಡು ಜನ ಇಂಚ ತಿರ್ಗತ್ತು ಬರೋಡು ಹಾಕ್ತದೆ ಓಕೆ ಲೆಟ್ಸ್ ಗೋ ಓ ಬೈಕ್ ನಾಟ್ ಅಲೌಡ್ ಓ ಘಾಟು ಬಿಡಲ್ಲ ಬೈಕ್ ₹10 ಇಲ್ಲ ಎಲ್ಲ ಹಾಕ್ಲಿ ಇಲ್ಲ ಏನಂಟಿ ಓಕೆ ಓಕೆ ಆಂಟಿ ಎಷ್ಟು ದೂರ ಇದೆ ಆಂಟಿ ಸಂಗಮಕ್ಕೆ ಎಷ್ಟು ದೂರ ಇದೆ हाँ उधर ही है हाँ ठीक है हाँ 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 ठीक है क्या आंटी हाँ ठीक है ಕೈ ಸಣ್ಣ ಕೈ ಬರ್ಲಿ ದಪ್ಪ ಕೈ ಬರ್ಬಾರ್ದು ಫಿಶಿಂಗ್ ಫಿಶ್ ಸುದೇಟ್ ಬತ್ತ ಓಕೆ ಕಾರು ಬರೋ ಎಲ್ಲ ಉಂಟು ಮತ್ತೆ ಏರ್ಬೇಕು ಪೋಲಿ ಕಾರ್ಡ್ ಬೈಕ್ ಇತ್ತು ನಾವು ಪಾರ್ಕ್ ಮಾಡ್ಬಾರ್ದು ಹೆಲ್ಮೆಟ್ ಅವಳು ಕೊರ್ದು ಬೈದೆ ದಾದ ತಿಕ್ಕುನ ಗೊತ್ತು ತೂಕ ಹೋಟೆಲ್ಸ್ ಉಂಡೆ ಎತ್ತಲ ಮೂಲು ಮನಸ್ಸು ಮಾಡ್ತೀರಾ ಹಾಂ ಅಂದರೆ ಸಂಗಮನ ಮೋಸ್ಟ್ಲಿ ಹಾಂ ಓಕೆ ಸೊ ಅದೇ ರಡ್ಡುಂಡು ಮತ್ತು ಅರ್ಕಾವತಿ ಮತ್ತು ಕಾವೇರಿ ಸೊ ರಡ್ಡು ಸೋದೈತೆ ನೀರಿಚ್ಚಿ ಸ್ವಲ್ಪ ನೀರು ಮಸ್ತ್ ಕಮ್ಮಿ ಉಂಟು
ಜ್ಯೂಸ್ ರೆಡ್ ಹಣ್ಣು ಬಟ್ ಬರ್ಸೋದ್ರ ಟೈಮ್ ಕೂಡ ಬತ್ತು ರೆಡ್ ಅದ ಟ್ರೀಸ್ ಪುಲುಂಗುದು लेस कितना कितने का? कौन सा होना? लेस देना। और कितना है इधर से फॉल्स को? 60 रुपया अप एंड डाउन। किधर से जाना है? इधर से ही जाना। उधर बस है ना, वही है। हाँ कौन सा होना? लेस दीजिए, ये दीजिए एक बस। कितने का है? 7 रुपया। ನಡ್ಕೊಂಡು ಹೋಗೋಕ್ಕಾಗಲ್ವಾ ಆಂಟಿ? 5 ಕಿಲೋಮೀಟರ್ ನಡ್ಕೊಂಡು ಹೋಗ್ರಿ. ಓ ಓಕೆ. ಎಷ್ಟಮ್ಮ? 20 ರೂಪಾಯಿ. ಬೇರೆ ಏನಿಲ್ವಾ? ಇದೇನಾ? आज किलोमीटर नड़ा पड़ोगे होगा। लेस पैकेट दे तुम लेस तुला इदालेज शूज पूरा संडे आप मोस्टली वेपल वेस्ट नीर पट्टी गड्डे सैड उड़ने वेस्ट बाक्स इतना दक्कले इडे फॉल्स पोड़ना अंची पोड़ अल बस उंडे आ बस पोड़ सो मुल्प तोज 5 किलोमीटर उंटे मुल्पड़ते नड़तल पोली बस व्यवस्था बस पोली ओके सेम नम्म ऊरे मार्रे मस्त जनक ಒಂದೊಂದು ಪ್ಲೇಸ್ ಉಣ್ಣೊಂದು ಗೊತ್ತುಜಿ ಬೆಂಗಳೂರು ಏನೇ ಮಾತಾ ಗೊತ್ತುಜಿ ಪೂರ ವಿಸಿಟ್ ಮಲ್ಪ್ಲೆ ಹೆಡ್ ಆನ್ ಪ್ಲೇಸ್ ಫ್ರೆಂಡ್ಸ್ ಜೊತೆ ಬತ್ತನ ಮಸ್ತ್ ಎಂಜಾಯ್ಮೆಂಟ್ ದೆನ್ ಬಿಯರ್ ಪಾಡಂತ ಸೊ ದಟ್ ಮೀಂಡ ಭಾರಿ ಖುಷಿ ಆಗುತ್ತೆ इंग्लिश बात करना मारे लाट बोर्ड इंग्लिश पूरा एयर गेन पे चोकुल ಒಂದೇ ಕ್ಲಾಸ್ ಲ ಪೋಂದುಲ್ಲನೆ ಇಜ್ಜ ಆರಾಮ ಇಂಗ್ಲಿಷ್ ಮಾತಾಡೋದಿಲ್ಲ ತಾದ ಮಾರವು ಒಂದು ಪಾದೆ ಬರೋ ಜಾಗ್ರತೆ ಅವಡು ಓಕೆ ನಾವು
ಊರ್ದಾಗಲೇ ಮೂರು ಜಾರ್ತಿ ಊರೋಡು ನಮ್ಮನೆ ವಾಮಂಜಿಂಡು ಸಾಕು ಸಂಜೆ ಗಟ್ಟಿ ಬರ್ತಾವ ನೋಡಿ. ಹಾಂ ಅದು ಒದ್ದಾಗ್ಬಿಟ್ಟಿದೆ ಸಾಕು. ಹಾಂ ಬಸ್ ಇದೆಯಲ್ಲ ಆ ಕಡೆ. ಓಕೆ ಓಕೆ ಓಕೆ. ಇವು ಮಾತ್ರ ಸಖತ್ತುಂಡು ಬತ್ತನೇ ಇದಲ್ಲ ಲಾಸ್ ಇಜ್ಜಿ ನೀರು ಈತಲ್ಲ ಏನೇ ನೀರಿಜ್ಜಿ ಅಲ್ಲ ಈತ ಎಡ್ಡೆ ಮೀನು ನಂಗಲೇ ಪೂರ ನೀರು ಈತ ಇತ್ತು ಎತ್ತ ನೆಟ್ಟೆ. ಇದು ಬಸ್ ಫಾಲ್ಸ್ಗೆ ಹೋಗುತ್ತೆ. ಓಕೆ ಎಷ್ಟು ಕಿಲೋಮೀಟ್ರ್ ಇದೆ ಅಲ್ಲಿಂದ? ಓಕೆ ಇಂದ್ವೆ ನಮ್ಮ ಗಾಡಿ ಇಡೀ ಫಾಲ್ಸ್ಗೆ ಓಡೈನ ಗಾಡಿ ಇಂದ್ವೆ 5 ಕಿಲೋಮೀಟ್ರ್ ಉಂಡಿಗೆ ಮುಲ್ಪಾಡ್ದು ದಟ್ಟು ನಮ್ಮ ಓಡಿತ್ತೆ. ಬರ್ಬೋದಲ್ಲ? ಹಬ್ಬ ಸೊ ಯಾನಿತ್ತೆ ಮೇಕೆದಾಟುಡಲ್ಲೇ. ಓಕೆ ಸಖತ್ ವ್ಯೂಸ್ ಮಾತ್ರ ಸಖತ್ತುಂಡು. ನಮ್ಮ ಎಕ್ಸ್ಪೆಕ್ಟ್ ಮಾಲ್ಬೇರೆಜ್ಜಿ ಅದು ಸೋಗ್ದ ವ್ಯೂಸ್ ಉಂಡು. ಸೊ 1 ಇಂಚಿ ನೀರು ಬೋಪಿನಿ ತಮಿಳ್ನಾಡಿಗೆ. ಸೊ ದೆನ್ ನಮ್ಮ ಮುಂತಾವಡು ನಮ್ಮ ರೈತರಿಗೆ ಮೂರ ನೀರು ಆವಡು ಮಾಡೋದು ನಮ್ಮ ಕರ್ನಾಟಕ ಸರ್ಕಾರ ಅಣೆಕಟ್ಟು ಕಟ್ಟಿಯಾರ ಬಿದ್ದಾರದಿತ್ತನ ಈಗ ಸ್ಟೇ ಆತನು ತಮಿಳ್ನಾಡು ಸರ್ಕಾರ ಅರ್ಥ ಆಗಲೇ ಪರ್ರೆ ನೀರು ತಿಕ್ಕುಜಿಂದ ಆ್ಯಕ್ಚುಲಿ ಕಾವೇರಿ ನೀರು ಬುಕ್ಕ ಅರ್ಕಾವತಿ ನೀರು ಒಂದು ಸಂಗಮಾತು ಇಂಚಿ ತಮಿಳ್ನಾಡಿಗೂ ನೀರು ಬೋಪಿನಿ.
ಸರ್ ಕರಿತಾವ್ರೆ ನಿಮ್ಮನ್ನು, ಹುಷಾರಂತವ್ರೆ. ತುಂಬಾ ಹೆಚ್ಚಲ್ಲಿ ಅಲ್ಲ ಮೇಲ್ನೋಡ್ತಾ ಆ ಕಡೆ ನಡೀತಾ ಇದ್ರಿ. ಆ ಕಡೆ ತಮಿಳ್ನಾಡು ಅನ್ಸುತ್ತಲ್ಲ, ಇದು ನೀರು ತಮಿಳ್ನಾಡಿಗೆ ಹೋಗುತ್ತೆ. ಕವಾತಿ ನೀರು ನಮ್ಮ ಕೆಂಗೇರಿ ನಮ್ಮ ಕೊಲ್ಚೆ ನೀರು ಅವು ಫಿಲ್ಟರ್ ಆತು, ಅವು ಚುಂಚಿ ಜಲಪಾತಾಡು ಆಯ್ತು ಐಟು ಕರೆಂಟನ್ನು ಉತ್ಪತ್ತಿ ಮಾಡ್ತದೆ. ಅವು ನೆಕ್ಸ್ಟ್ ಕಾವೇರಿಗೆ ಸೇರ್ತು ಇಂಚಿ ಮೇಕೆ ದಾಟುಗಾತು ತಮಿಳ್ನಾಡಿಗೆ ಹೋಗ್ಬಿಟ್ಟು ఒక ವಿಶೇಷದಾದ ಬಣ್ಣ ಅದು ಆ್ಯಕ್ಚುಲಿ ಜಲಪಾತ ಆಗ್ತದ್ದು. ಜಸ್ಟ್ ನೀರು ಮುಲ್ಪ ಜಲಪಾತ ಬಣ್ಣ ನಮ್ಮದು ಆದಿಗೆ ಬಂದ್ಪಿನಿ ಒಂಜಿ ಎತ್ತರ ಇರ್ತ ಗುಡ್ಡ ಇರ್ತ ನೀರು ತೀರ್ಥ ಬೂರ್ನಿಗೆ ಜಲಪಾತ ಬಂದ್ಪಿನಿ. ಬಟ್ ಮೂಲ ಜಲಪಾತ ಅಂಚಿರೋದು ಆಲ ಇಜ್ಜಿ ಮತ್ತು ವ್ಯೂಸ್ ಮಾತ್ರ ದ ಫ್ಲೋ ವಾಟರ್ ಫ್ಲೋ ಉಂಟದ ಅವು ಸಾಕಾತುಂಡು. ಸೊ ಒಂದು ಹೆವಿ ಕಲ್ಲು ಪೋಯಿನಲ್ಲ ಬರೇ ನಿಕ್ಲೆ ಕಲ್ಲೇ ತುಯ್ಯರ್ದಿಕ್ ಬೆದ್ದಾಲ ತುಯ್ಯರ್ದಿಕ್ ಅಂತ ಕಲ್ಲು ಬಿಡುತ್ತು ಬೆದ್ದಾಲ ಇಜ್ಜಿ ಮುಲ್ಪ. ಸೊ ನಿಕ್ಲೆಗೆ ತೂವಲಿ. ಸೊ ನಮ್ಮ ಬರ್ಸ ಬತ್ತನ ಟೈಮು ಮೂಲು ಬತ್ತನ ಗ್ರೀನರೀಸ್ ಪೂರ ಎಡ್ಡೆ ತೂಯರ್ ತಿಕ್ಕುವುದು ನೆನ್ಪೋಲಿ ಆತೆ. ಜನಕ್ಕಳು ಮಾತ್ರ ಮಸ್ತ್ ಬರ್ಪೇರು ಮಸ್ತ್ ಇಡೆ ರಡ್ಡು ಟೆಂಪೋ ಬರ್ಪುಂಡು. ಟೆಂಪೋ ರಡ್ಡು ಫೆಸಿಲಿಟಿ ಉಂಡು ಅವಳ ಪ್ರೈವೇಟ್ ಅಜಿಪುರ ಬೈ ಆಪುಂಡು ಪೋಯರ ಬರಿಯಾರ ನಿಕ್ಲೆ ಎನಿ ಟೈಮ್ ಅವು ಗಾಡಿ ಮೂಲೆ ಪುಡು ಅಣ್ಣ ಟೆಂಪಟ್ ನಮ್ಮ ಟಿಕೆಟ್ ಕೊಡ್ತು ರಿಟರ್ನ್ ಬರೋಲಿ ಅಣ್ಣ ರಿಟರ್ನ್ ಪೋಲಿ. ಸೊ ಬಯ್ಯ ಊಟ ಒವೇ ಟೈಮ್ ಊಟ ಆ ಟಿಕೆಟ್ ತೊಗೊಂಡು ನಮ್ಮ ರಿಟರ್ನ್ ಪೋಲಿ. ಸೊ ನೋ ಪ್ರಾಬ್ಲಮ್. ಆ್ಯಕ್ಚುಲಿ ಅವಳು ಮಿತ್ ವ್ಯೂ ಪಾಯಿಂಟ್ ಉಂಟಲ್ಪ ಅಲ್ಪ ಗಾಡು ತೂವೊಂದಿಪ್ಪೆ. ಸೊ ಈ ಬಂಡೆ ತ ಎಡ್ಜ್ ಪೂರ ಪ್ಯಾರಿಜ್ಜಿ ಎಡ್ಜ್ ಪೂರ ಪೋಂಟ ಐನೂರು ಅಲ್ಪ ಬರ್ತು. ಸೊ ಮಸ್ತ್ ಲೈಕ್ ಅನ್ ಬತ್ ಮುಲ್ಪ ಒಂಚಿ ಓಡಿ ಮುಗಿಕೊಂಡು ನಿಂಗೆ ಕಲ್ಲಿತ ಮಿತ್ತಡೆ ಪೋಡತ್ತೆ. ಸೊ ಮತ್ತೆಲ್ಲ ಶೂ ಅಥವಾ ಚಪ್ಪಲ್ ಪಡೋದು ಬರೋಡು. ಸೊ ಕೆಲವು ಗಾಡಿ ಚಪ್ಪಲ್ ಒಂದು ಬೈದಾರೆ ಬಟ್ ಆಗಲೇ ನಡಪೇರಾಬುಜಿ ಭಯಂಕರ ತುಂಬ ಇಪ್ಪಟ್ಟು ಬಸ್ ಬಿದಾಡ್ಲಿಗೆ ಪೋಡು ಏ ಜನ ಹೋಗು ಜರ ಕೂಡ ಒಂದು ಗಾಡಿ ಬರ್ಪು ನೈಟ್ ಹೋಗ್ಲಿ. ಪಾಪ ಎಂಜಾಯ್ ಮಾಡಿದ್ರೆ ಅಂತ ಹೇಳಕ್ಕೂ ಶಕ್ತಿ ಇಲ್ಲ ಪಾಪ ಅವ್ರಿಗೆ. ಕರೆಕ್ಟ್ ಕರೆಕ್ಟ್ ಅದ್ವಿತೀಯ ಅಮೋಘ ಅಪ್ರತಿಮ. ವಾಹ್ ಕ್ಯಾ ಬಾತ್. ಎಲ್ಲ ಬಂದ್ಬಿಡುತ್ತೆ ಆಮೇಲೆ. ಚೀಲ
ಸೊ ನಮ್ಮ ಮೇಕೆದಾಟು ವಿಸಿಟ್ ಮುಗಿದಿದೆ ನಮ್ಮೈತೆ ರಿಟರ್ನ್ ಪೋನಲ್ಲ ಇಡೇ ಒಂಜಿ ಬಸ್ ಬರ್ಪುಂಡು ಇಡೇ ಬರ್ಪುಂಡು ಅಲ್ಪ ಮಾತೆಲ್ಲ ವೆಯ್ಟ್ ಮಲ್ತೊಂದುಲ್ಲೇರು ನಮಕ್ ಪೂರ ವೆಯ್ಟ್ ಮಲ್ತೊಂದುಲ್ಲೇರು ನಮಕತ್ತು ಬಸ್ಸಕ್ಕೆ ಸೊ ಇಡೇ ಬಸ್ ಬರ್ಪುಂಡು ಮುಲ್ಪದ ಬಸ್ ರಿಟರ್ನ್ ಪೋತ ಆಲ್ರೆಡಿ ನಮ್ಮ ಟಿಕೆಟ್ ಪೇ ಮಲ್ದ 60 ರೂಪೀಸ್ 30 ರೂಪೀಸ್ ಬರಿಯಾರ 30 ರೂಪೀಸ್ ಪೇರ ಓಕೆ ಗ್ರೀನರಿ ಅಂತೂ ದಾಲೇಜಿ ಸೊ ಬರ್ಸ ಟೈಮ್ ಆಗ್ತದ ಸೊ ಬರ್ಸ ಟೈಮ್ ಅನ್ನೋದು ಮೋಸ್ಟ್ಲಿ ಗ್ರೀನರಿ ಹಾಕೊಂಡು ಮತ್ತು ಪೂರ ಬರಡು ಭೂಮಿ ಆತನ ದಾಲೇಜಿ ತುಯ್ಯರ್ ತುಲೆ ಒಂದೇ ರೋಡ್ ಬರ್ತೀನಿ ನಮ್ಮ ಕಡೆ ಗಾಡಿ ಟೆಂಪೋಡ್ ಬರ್ತದ ಒಂದೇ ರೋಡ್ ಸೊ ಅವು ಟೆಂಪೋದ ವ್ಯವಸ್ಥೆ ಮಲ್ದ ಎಡ್ಡೆ ಅದನ್ನು ಜನ 5 ಕಿಲೋಮೀಟ್ರ್ ನಡಪನ ಅಂತೂ ಭಯಂಕರ ಭಂಗ ಆಪನ ಕೋಲ ನಮ್ಮ ಸುದ್ದೇ ಟೈಮಿನಿ ಬತ್ತಂದಂಡ ಕಲ್ಲು ಐಕದೆಕ್ಕ ಪೂರ ಬೂರ್ತು ಕೈ ಕಾರು ಬರೋ ಬೇನೆ ಮಲ್ತಾನ ಬೇಲೆ ಸೊ ಒಂದು ರೋಡ್ ಮಲ್ದ ಎಡ್ಡೆ ಅಂಡ್ ಮಿಕ್ಕಿರೋ ಟೈಮಲ್ಲಿ ಜನಗಳು ಜಾಸ್ತಿ ಬರೋದು ಒಂದು ಬಸ್ ಒಂದೇ ಬಸ್ಸು ಅಂದರೆ ಶನಿವಾರ ಎಷ್ಟು ಕೊಡ್ತೀರಾ 7 ಆಗೋದ್ರಲ್ಲಿ ಜನಗಳು ಬಂದರೆ ಒಂದು 5:30 ಗಂಟೆ ಹೊಡಿತಾರೆ 5:30 ಕ್ಲಾಸ್ ಅಲ್ವಾ ಟೈಮಿಂಗ್ಸ್ ಹೌದು ಎತ್ತರಲ್ವಾ ಮೊನ್ನೆ ನಡಪ ಮಾತ್ರ ಭಾರಿ ಡೇಂಜರ್ ಅವಳ ಕುಪ್ಪಿತ ಚೂರು ಪೂರ ಉಂಡು ಪೂರ ಕಾರಕ್ಕಂತ ಬಂಗ ಹಾಕೊಂಡು ಮಸ್ತ್ ಹೀಟ್ ಉಂಡು ನಡಪಿ ಆಪಜಿದೆ ಅಂಟೆ ಭಯಂಕರ ಹೀಟ್ ಉಂಡು ಅವಳು ಈ ಊರ್ದ ಜನಕ್ಕಲೇನ ದೇವೇನ ಕಾರ್ಯಕ್ರಮ ಆಗೋದನ್ನು ನಮ್ಮ ಅಂಚ ಅವಳು ಪ್ಯಾರೊತ್ತಿ ಜೋಡ್ ಬಾಡ್ನ ಅವಳು ಅಲೋ ಮಲ್ಪಿಯರ್ ನಮ್ಮನ್ನು ಓಕೆ ಶೂ ಪಾಡಂದ್ರೆ ನೀವು ನನ್ನ ಪೇರಿನ ಬಲ್ಲಿ ಅದು ಮುಳ್ಳುಂಡು ನೆನಟ್ಟು ಸೊ ಶೂ ಹತ್ರ ಚಪ್ಪಲ್ ಬೋಡೆ ಬೋಟು ಆಲ್ರೆಡಿ ಅದು ಶೂ ಗೆಪ್ಪೇರಂಟೆ ಮಳೆ ಬನ್ನಾಗ ಶೂ ಗೆತ್ತೆ ಒಂಜಿ ಉಳ್ಳುಗಂತ ನೆತ್ತೆರೆ ಬರೋದೊಂಡಿತ್ತೆ ಮುಲ್ಪ ಈ ಸುದೆತ್ತ ನೀರು ಮೀನಿನ ಬರ್ತದೆ ಮುಲ್ಪನೆ ಕಾಯ್ತದೆ ಮುಲ್ಪನೆ ಮಾರುವೇರು ಮುಲ್ಪ ಮಾರ್ನಿಂಗ್ ಬರ್ಪುಣಿ ಮಧ್ಯಾಹ್ನನಾಗ ಫ್ರೈ ಆದ ಪುಡ ಮೀನೆಲ್ಲ ಇದು ಗೂಗಲ್ ಪೇ ಫೋನ್ ಪೇ ಏನು ಇಡಲ್ಲ
ನೆಟ್ವರ್ಕ್ ಇದೆಯಲ್ಲ ಇಲ್ಲಿ ಇಡ್ಬೋದು ನಿಮಗೆ, ಯಾಕಂದ್ರೆ ಇವಾಗ ಯಾರು ಕ್ಯಾಶ್ ಇಲ್ಲ, ಮೋಸ ಮಾಡೋಕ್ಕಾಗಲ್ಲ ಅಲ್ಲಿ. ನೀವು ಅದು ಇಟ್ಟರೆ ನಿಮಗೆ ವ್ಯಾಪಾರ ಆಗೋದು. ಇವಾಗ ದುಡ್ಡು ಯಾರು ಇಟ್ಕೊಂಡು ಬರಲ್ಲ, ಕ್ಯಾಶ್ ಯಾರಿಗಲ್ವಾ. ಓಕೆ, ಥ್ಯಾಂಕ್ಸ್ ಆಂಟಿ.